ಹಾಯ್ ಮಾತ್ರಿಗಳ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರಿಗಳ ಸ್ವಾಗತ. ಬೇಲೆ ಪುರಾಣ ಇಲ್ಲಕ್ಕೆ ಬತ್ತೆ ಬನ್ನಾಗ ಹಸ್ಬೆಂಡ್ ಚಿಕನ್ ಎತ್ಕೊರಿಯರು ಎನ್ನ ಮಗೆ ಕೊಡೆ ಪಂತೆಗೆ ಪಪ್ಪ ಎಲ್ಲ ಬನ್ನ ಚಿಕನ್ ಕಣಲ್ಲಿ ಬಂದು ಸೊ ಚಿಕನ್ ಎತ್ಕೊರಿಯರು ಆಯ್ಗ ಕಬಾಬ್ ಮಲ್ಪೋಡು ಈ ಕಬಾಬ್ ಎಂಚ ಮಲ್ಪುನೊಂದು ನಿಕ್ಲೆ ಗೊತ್ತೇ ಉಂಡು. ಯಾನು ಇನ್ನು ಮೇಲ್ಮೆಲ್ಗೆ ತುಜ್ಪಾವೆ ಯಾನ ಈಗ ಪುಡಿ ಪಾಡೊಂದಿಜ್ಜಿ ಅಂಗಡ್ದ ತಿಕ್ಕುನ ಪುಡಿಯ ಪಾಡು ಯಾನು ಬಲೆ ಒಂಜಿ 10-15 ಪೀಸ್ ಚಿಕನ್ಗೆ ತಂದೆ. ಯಾವೀತ ಚಿಕನ್ 65 ಕಬಾಬ್ ಮಸಾಲೆ ನಿಕ್ ಆ್ಯಡ್ ಮಾಡ್ತಂದುಲ್ಲ. ಯಾವು ತಿತ್ತಿ ಮಾಡೋದಿಲ್ಲ. ಸಮ ಎಸ್ ರೆಡಿ ಆಯ್ತು. ನಾನು ನಿಕ್ ಚಿಕನ್ ಪಡ್ದ ಎಸ್ ಒಂದು ರೆಡಿ ಆಯ್ತು. ಫ್ರಿಜ್ ಇಡ್ದಿಪ್ಪ ಗಹನ ಈರ್ಕೊಡೆ ಪಪ್ಪಡ ದಾದ ಕಂಡ್ರೆ ಬಂತಾರ ದೇಗ್ ಇರಗ ಇಷ್ಟೊಂದು ಕಂಡ್ರೆ ಬಂತೀನಿ ಆಯ್ತು ದಾದ ಮಲ್ಪೋಡು ಮಗ. ರೆಡ್ ಕಲರ್ ದೇಗ್ ಅಪ್ಪೋ ಬ್ಯಾಗ್ ರೆಡ್ ಕಲರ್ದ ಪೌಡರ್ ಹಾ ಮಿಕ್ಸ್ ಮಲ್ಪೊಡೆ ಬೊಕ್ಕ ಉಪ್ಪು ಪಾಡ್ದು ಬೊಕ್ಕ ಮಂಜಲ್ ಪಾಡ್ದು ಬೊಕ್ಕ ಹಾ ಮಸಾಲೆ ಪಾಡ್ದು ಬೊಕ್ಕ ಆಂಡೆ ವಾವ್ ಎನ್ನ ಮಗನೇ ಮುಲು ಕುಕ್ಕ ಮಲ್ಲ ಕುಕ್ಕಾತೆ ಸಾರಿಗೆ ನಾನು ಕೊಡೆ ಬಂಗುಡೆ ಪುಡಿ ಮುಂಚೆ ಮಲ್ದೆ ಆ್ಯಂಡ್ ಆಲ್ರೆಡಿ ಯೂಟ್ಯೂಬ್ ಅಪ್ಲೋಡ್ ಮಲ್ದೆ. ಸೊ ತುಯಿ ಚರಣ ಬೇಕೋದು ತೂಲೆ ಅವೇ ಉಂಡು ಬಾಲೆಪಿದೆ ಕುಲೊಂದು ಟಿ ವಿ ತೊಂದುಲ್ಲೆ ನಾನು ಆಯ್ಕೆ ಹೋಮ್ವರ್ಕ್ ಮಲ್ಪಾಡು. ಎಸ್ ಬೆಂದು ಪುರ ದೀತೆ ಮೀಯರೆ ನನ್ನ ಮೀದು ಓಕೆ ನಿಕ್ಲೆಗೆ ತಿಕ್ಕ ಎಸ್ ಮೀದು ಪುರಾಂಡ್ ಹಸ್ಬೆಂಡ್ಲ ಬತ್ತೇರು. ಹಸ್ಬೆಂಡ್ ಬಂದಾಗ ಈಗ ಒಂದು ಸರ್ಪ್ರೈಸ್ ಗಿಫ್ಟ್ ಕಂದೇರು. ಎಸ್ ಎಂಡ ಪಂಡೇರು ಇಂಜ ಸರ್ಪ್ರೈಸ್ ಕಂದೆ ಅಂದು ಬಟ್ ನಾನು ಓಪನ್ ಮಲ್ತಿಜ್ಜಿ ನಿಕ್ಲೆ ಎದುರು ಓಪನ್ ಮಲ್ಪಗಂಡು ಮಸ್ತ್ ಖುಷಿ ಅಂಡು ಒಂಜಿ ನಿಕ್ಲೆಗೆ ಅವು ಸರ್ಪ್ರೈಸ್ ಗಿಫ್ಟ್ ಎಲ್ಲಿ ಆದಿಪ್ಪು ಬಟ್ ಎಂಕ್ ಮಸ್ತ್ ಮಲ್ಲನೆ. ಎಸ್ ಬಲೆ ಓಪನ್ ಮಲ್ಪಗ ಎಸ್ ಚಿತ್ರ ತೂನಾಗ ಗೊತ್ತಾದಿತ್ತು ನಿಕ್ಲೆಗೆ. ಪೂನಾಗನೆ ಗೊತ್ತಾದಿತ್ತು. ಸ್ಮಾಲ್ ಕುಕ್ಕರ್ ಕಂದೇರು ಮಸ್ತ್ ಖುಷಿ ಅಂಡು ನಿಗ್ಲಾನ್ ಕಂಪ್ನಿಂದ ಒಂದು ವೈಟ್ ಆರ್ಡರ್ ಮಲ್ದಿನಿ ಫ್ಲಿಪ್ಕಾರ್ಟಡ್ ಆರ್ಡರ್ ಮಲ್ದಿನಿ ಭಾರಿ ಶೋಕ್ ಉಂಡು. 3 ಲೀಟರ್ದ ಕುಕ್ಕರ್ ಒಂದು 5 ಲೀಟರ್ ಸ್ಮಾಲ್ ಕುಕ್ಕರ್. ಎಂಕ್ ಯೂಟ್ಯೂಬ್ ಚಾನಲ್ ನೋಡ್ಕೊತಾರೆ ಸೊ ಎಂಕ್ ಅಡಿಗೆ ಹಾಕ್ತಾರೆ ಕಂದಿನ ಮಸ್ತ್ ಖುಷಿ ಆಯ್ತು. ಕುಕ್ಕರ್ ಗಿಫ್ಟ್ ಕೊರ್ ಲೈಕ್ ಥ್ಯಾಂಕ್ಸ್ ಅವೇ ಹಸ್ಬೆಂಡ್ 3 ಲೀಟರ್ ಕುಕ್ಕರ್ ನೆಕ್ ಪ್ರೈಸ್ 800 ಚಿಲ್ಲರೆ ಕೊಡ್ತೀರ್ಗೆ ಭಾಳ ಶೋಕ್ ಉಂಡು. ಎಸ್ ಖುಷಿ ಅಂಡ್ ಎಂಕ್ ಗಿಫ್ಟ್ ಕೊರ್ನಿ ಎಕ್ ಸರ್ಪ್ರೈಸ್ ಗಿಫ್ಟ್ ಅವಲ್ಲ ಹೆಂಗೆ ಗೊತ್ತಿಜ್ಜಾಂಡ್ 12 ಲೀಟರ್ದ ಕುಕ್ಕರ್ ಇತ್ತಂಡು ಸೊ ಐಟ್ಯಾನ್ ಎಂಕುಲು 3 ಜನ ಪುನತೆ ಐಟ್ಯಾನ್ ಆತ್ಮಲ ಕುಕ್ಕರ್ಡ್ ಈತು ಚೂರು ಮಲ್ದಂತೆ ಈಗ ಹಸ್ಬೆಂಡ್ ಬಂಡೇರು ಕೊಂಚ ಕುಕ್ಕರ್ದು ಎತ್ತು ಕೊರ್ಪೆ ಅಂತ ಪಂತೀನಿ ಮಾತ್ರ ಆಂಡ ಹೆಂಗೆ ಆರ್ಡರ್ ಮಲ್ದಿನ ಗೊತ್ತೇ ಇಜ್ಜಿ ಇನ್ನು ಸರ್ಪ್ರೈಸ್ ಅದು ಹೆಂಗೆ ಮಸ್ತ್ ಖುಷಿ ಆಂಡ ಹೆಂಗೆ ಕುಕ್ಕರ್ ಒಂಜಿ ಬೋಡಿತ್ತಂಡು ಎಸ್ ಥ್ಯಾಂಕ್ಸ್ ಅವೇ ಥ್ಯಾಂಕ್ ಯು.
ವೆಲ್ಕಮ್. ಎಸ್ ಕೆಲವೊಂಜಿ ಎಲಿಲಿಯ ವಿಷಯಲ್ಲ ಮಸ್ತ್ ಮನಸ್ಸಿಗೆ ಖುಷಿ ಕೊರ್ಪುಡು ಅಂಜ ಇನ್ನಿಂಗ್ ಹಸ್ಬೆಂಡ್ ಮಸ್ತ್ ಖುಷಿ ಮಲ್ತೇರು. ಸೊ ನಲ್ಲ ಒಂಜಿ ಮಲಮಲ್ಲ ಗಿಫ್ಟ್ ಕೊರ್ಪರತೆ ನಲ್ಲ ಮಲಮಲ್ಲ ಗಿಫ್ಟ್ ಕೊರ್ಪರತೆ. ಎಸ್ ಕೊರ್ಪೇರಿಗೆ ಎಸ್ ಬಲ್ಲೆ ನನ್ನ ಕಬಾಬ್ ಮ್ಯಾರಿನೇಷನ್ ಮಲ್ದಿತ್ತೆ ಬಲ್ಲೆ ಫ್ರೈ ಮಲ್ಪುಗ. ಎಸ್ ಕಬಾಬ್ ಕೈಪಂಗನಿಕ್ಕಿ ಒಂತೆ ಬೇವ್ರೆಲ ಒಂತೆ ಪಿಲಿ ಎಳ್ಳು ಪಡೊಂದುಲ್ಲೇನ 2 ಟೇಬಲ್ ಸ್ಪೂನ್ ದತ್ತು ಪಿಲಿ ಎಳ್ಳು ಪಡೊಂದುಲ್ಲೆ ಇದೇ ಪಾಂಡು ಬಂಡ ರುಚಿಲ ಜಾಸ್ತಿ ಆಪುಂಡು ಬೊಕ್ಕ ಅವು ಹೆಲ್ತ್ ಇಲ್ಲ ಎಡ್ಡೆ ಮಸ್ತ್. ಸೊ ನಾನು ಮುಲು ಎಳ್ಳುಲ ಬೇವ್ರೆಲ ಆ್ಯಡ್ ಮಾಡ್ತಂದುಲ್ಲೆ ಏನೊಂಚೂರು ಪೊಟ್ಟು ಇದು ಬೊಕ್ಕ ಬುಡ್ಕ. ಎಸ್ ಕಬಾಬ್ ಬಿಡೊಂದುಲ್ಲೇರು ಕಬಾಬ್ ಉಪ್ಪಿನ ಜನ ಇರ್ ಗೊತ್ತುಂಡೆ. ಎಸ್ ಅಂದೆ ನಮ್ಮ ಕಬಾಬ್ ಉಪ್ಪಿನ ಜನ ಅಂದು ಕಬಾಬ್ ಕಾಯೋಡೆಡ್ಡೆ. ಹಲೋ ಮಿಸ್ಟರ್ ಕಬಾಬ್ ಕಾಯೋಡೆಡ್ಡೆ. ಇಂಜೆ ಟರ್ನ್ ಮಲ್ಪೊಡೆ ಕಬಾಬ್ ಕಾಯ್ನಾಗ. ಎಸ್ ಆ್ಯಕ್ಚುಲಿ ಕಬಾಬ್ ಕಾಯ್ಪರೆ ಗೊತ್ತುಜಿಂದತ್ತು ಗೊತ್ತುಂಡು ಬಟ್ ಪರ್ಫೆಕ್ಟ್ ಪುಜಿ ನನ್ನ ಹಸ್ಬೆಂಡ್ ಕಬಾಬು ಮೀನು ಫ್ರೈ ಮಾಡ್ಕೊಂಡು ಪೂರ ಬೆಸ್ಟ್ ಆರು. ಎಸ್ ಕಬಾಬ್ ರೆಡಿ ಆತಂಡು ನಾನು ಮಣಸ್ ಮಲ್ತ ಜೆಪ್ಪುನು. ಏನ ಸರ್ಪ್ರೈಸ್ ವ್ಲಾಗ್ ಇಷ್ಟ ನನಗ್ಲು ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಬಾಯ್.